ನಮಸ್ಕಾರ ಮಾತಿರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮಾತಿರ್ಲ ಇಂಚೊಲ್ಲರು ಯಾನೆಂತ ಸೌಖ್ಯಲ್ಲ ಇನ್ನೊಂದು ಇನ್ನಿತಂಜಿ ವೀಡಿಯೋನು ಶುರು ಮಲ್ತಂದುಲ್ಲೆ ಎಂಕಲ್ನ ಇಲ್ಲ ಜಾಲ್ಡ್ ಲಿಂಬೆದ ಮರ ಉಂಡು ಐಟ್ ಸುಮಾರು ಲಿಂಬೆ ಪರ್ನದುಂಡು ಅಂಚನ ಮಗಲು ಐಟ್ ಆತಿನ ಲಿಂಬೆ ಪರ್ನ ದಿನ ಮಾತ ಎಕ್ಕ ಗೆತ್ತೊಂದಿತ್ತಲು ಅವು ಮುಳ್ಳತಿ ಕಂತುಂಡತೆ ಜೋಕ್ಲೆಗ್ ಬಂದು ಬೊಕ ಯಾನಿಕೆಲ ಒಂಜಿ ಪರ್ನ ದಿನ ಲಿಂಬೆಲೆನ್ ಪೂರ ಗೆತ್ತೊಂದುಲ್ಲೆ ಅಂಚ ಎಂಕಲೆಗ್ ಸದ್ಯಗ್ ತರೆ ತಿರ್ಗುಂಡ ಲಿಂಬೆ ಇಜ್ಜಿ ಬಂದ್ರೆ ದಾಲ ಇಜ್ಜಿಲ್ಲ ಜಾಲ್ಡ್ ಲಿಂಬೆ ಉಂಡು ಅಂಚ ಬೊಕ ಪುಳಿಲ ಉಂಡೆಡ್ ನೀರ್ಲ ಉಂಡು ಬೊಕ್ಕ ಅದನ್ನ ಗೆನ್ನಂಜಿ ಕಂಡ ನೀನಿ ಬರ್ನಗ ಒಂಜಿ ಸ್ಪೆಷಲ್ ಜ್ಯೂಸ್ ಕನ್ನದೆರ್ ಇಂಚಿನ ಜ್ಯೂಸ್ ಅಂದ್ ಎಂಕ್ ಗೊತ್ತುಜಿ ಫಸ್ಟ್ ಟೈಮ್ ಪರ್ಪಿನಿ ತೂಪಿನಿ ಅಂಚ ಈ ಒಂಜಿ ಜ್ಯೂಸು ಪರ್ಲ ಒಂಜಿ ಸ್ಪೆಷಲ್ ಜ್ಯೂಸು ಪಂಡೆರ್ ಬೊಕ ಬಾರಿ ಆರೋಗ್ಯಗ್ ಹೆಲ್ದಿ ಆಯಿನಂಚಿನ ಜ್ಯೂಸ್ ಬಾರಿ ಎಡ್ಡೆ ಪಂಡೆರ್ ಅಂಚ ಈ ಒಂಜಿ ಜ್ಯೂಸ್ ಒಲ್ಪ ತಿಕ್ಕೊಣೆನ್ ಪಂಡ ಕಿನ್ನಿಗೋಳಿದ ಕೈತಲು ಬಟ್ಟ ಕೋಡಿ ಕಿನ್ನಿಗೋಳಿದಲ್ಪ ಬಟ್ಟ ಕೋಡಿ ಹೋಟೆಲ್ ಪಂಚಮಿದ ಬರಿಟ್ ಅಲ್ಪ ಈ ಒಂಜಿ ಜ್ಯೂಸ್ ತಿಕ್ಕೊಂಡು ಈ ಒಂಜಿ ಜ್ಯೂಸ್ ದ ಪುದರ್ ಕಲ್ಪ ರಸ ಪಂದ್ ಕಲ್ಪ ವೃಕ್ಷೋಡ ಗೆಪ್ಪುನಂಚಿನ ಜ್ಯೂಸ್ ನಮ್ಮ ಕಲಿ ಬೊಂಡ ಪುರ ನಮ್ಮ ಕಲ್ಪ ವೃಕ್ಷಡ ಆಪಿನತೆ ಅಂಚನೆ ಈ ಒಂಜಿ ಕಲ್ಪ ರಸಲ್ನ ಗೆಪ್ಪುನಂಜಿ ವಿಧಾನ ಆ ಒಂಜಿ ಹೋಟೆಲ್ ಕೇಂಡ ಖಂಡಿತವಾದ್ಲ ಪನ್ಪೆರ್ ಅಂಚ ಬೋಡಂಡ ಸರ್ಚ್ ಮಲ್ಪಲೆ ಬಾರಿ ಆರೋಗ್ಯವಾಯಿನಂಚಿನ ಜ್ಯೂಸ್ಗೆ ಯಾನಂತ ಸುರು ಪರ್ನಿ ಅಂಚ ಈ ಒಂಜಿ ವಿಡಿಯೋ ನಿಗಲೊಟ್ಟಿಗೆ ಶೇರ್ ಮಲ್ತು ನಿಗಲಿಗೆಲ್ಲ ಹೆಲ್ಪ್ ಆವಡು ಪಂದ್ ಸಾನ್ನಿಧ್ಯಲ ಐತೆ ಫೋಟೋ ಶೂಟ್ ಬೈದ ತೊಲೆ ಮ್ಯಾಚಿಂಗ್ ಡ್ರೆಸ್ ಫೋಟೋ ಶೂಟ್ ಮಲ್ಪುನು ಧ್ರುವಿ ಓಕೆ ಅಂಚ ನೀನು ಬೈಯಡ್ ಮನೊಲಿದ ಕೈಪ್ ಮಲ್ತೆ ಮನೊಲ್ದ ಕೈಪ್ ಮಲ್ತೆ ಬೊಕ ಉರ್ದು ಮಾತ ಇತ್ತನು ದೋಸೆಗ್ ಕಡೆದು ಮಾತ ದೀವರಿತ್ತನು ಅಂತಿಯೇ ಬೊಕ ಮನದಾನಿ ಕಾಂಡೆದ ವೀಡಿಯೋನು ಕಂಟಿನ್ಯೂ ಮಲ್ತೆ ಉರ್ದುನು ನಾನು ಉರ್ಗರೆ ದೀತಿನಿ ಫಸ್ಟ್ ಟೈಮ್ ಕಿಟ್ಲಿಡ್ ದಾಯಪನ್ನಗ ಮಸ್ತ್ ಸಿಮ ಇತ್ತುಂಡು ಅಂಚ ವಾತಾವರಣ ಸಿಮ ಇತ್ತಂಡ ಈ ಉರ್ದುದ ಬಂದ ಉರ್ಗುಜಿ ಅಂಚ ಕಿಟ್ಲಿಡ್ ಬಾಯಿ ಮುಚ್ಚಿದ ದೀಂಡ ನೈಟ್ ಒಂಚೂರ್ಲ ಹೇರ್ ಬಿದ್ದೆ ಬರ್ಪುಜತೆ ಅಂಚ ಅದು ಯಾನ್ ಐಟ್ ದೀನಿ ಅಂಚ ಉರ್ಕುದು ಲಾಯ್ಕ್ ಉರ್ಕುದು ನೀ ಒಂಜಿ ಕಿಟ್ಲಿದಲ್ಲೇ ದೀವರೆ ಪೋದು ಅಂಚ ನೆನಿತೆ ದೋಸೆ ಮಲ್ಪೊಡು ಇದು ಉರ್ದುದ ಬಂದನು ಕಡೆ ನಾನು ಎಂಚ ಅನ್ನಿಗಲೆ ನಡೆದು ಮುಂದೆ ವೀಡಿಯೋ ಟಚ್ ಪಾತು ಕೊಡ್ತೆ ಅಂಚ ಬಿದ್ದೇಡು ಬಸ್ ಎಲ್ಲ ಸಮ ಬೈದುಂಡು ಕ್ಲೈಮೇಟ್ ಅಂತೂ ಸಿಮ ಉಂಡು ಲಕ್ಕಲೆ ಉರ್ದುದ ಒಂಜೊಂಜಿ ದೋಸೆ ಮಲ್ತೊಂದುಲ್ಲೆ ಎಂಕಲ್ನ ಇಲ್ಲಡ್ ಇಡ್ಲಿ ತಿನ್ಪಿನಗುಲು ಬಾರಿ ಕಮ್ಮಿ ಉರ್ದು ದೋಸೆ ಅಂಡ ಇಷ್ಟಪಟ್ಟು ತಿನ್ಪಿರ ಅಂಚೆ ನಾನು ಹೆಚ್ಚದ ಉರ್ದು ದೋಸೆ ಮಲ್ಪುನ ಸಾನಿಧ್ಯಲ ಅಕ್ಕಿಯಲು ಧ್ರುವಿ ಅಂತೂ ಅಕ್ಕದಜ್ಜಿ ಸಾನಿಧ್ಯ ಬ್ರಷ್ ಮಲ್ತೊಂದಲು ದೋಸೆ ಅಂತೂ ಕೆಲವೊಂಜಿ ಮಲ್ತೆ ಕೆಲವೊಂದಿಯೆ ಮೇರ್ಲ ಅಕ್ಕಿ ಬೊಕ ಮೇರೆಗೆ ದೋಸೆ ಮಲ್ತು ಕೊರ್ಪುಂಡ ಪನ್ನಗೋ ಚಪ್ಪೆ ಅಂಡ ತಿಂಡ್ರೆ ಅಪ್ಜಿ ಉರ್ದು ದೋಸೆ ಅಂಚನೆ ಉರ್ದುದ ದೋಸೆ ದೊಟ್ಟಗೂ ಈ ಒಂಜಿ ಚಟ್ನಿ ಉರ್ದುದ ಚಟ್ನಿ ಅಂಚೆ ಎಂಕ್ ಉರ್ದು ದೋಸೆ ದೊಟ್ಟು ಚಟ್ನಿ ಇತ್ತಂಡ ಬೆಸ್ಟ್ ಕಾಂಬಿನೇಷನ್ ಇಜ್ಜಿ ನಾವು ಎಂಕ್ ಇಷ್ಟನೇ ಆಪುಜಿ ದೋಸೆ ದೊಟ್ಟು ಚಟ್ನಿ ಬೋಡೆ ಎಂಕ್ ಅಂಚ ನಾನು ತಿಂಡಿ ತಿಂದಲೆ ಜೋಕುಲ್ಲ ತಿಂಡಿ ತಿಂದು ರೆಡಿ ಆವೊಂದುಲ್ಲೆಲು ಒಂಜಿ ಸೈಡ್ ಮುಸುಂಟೆನ್ನ ಉಜ್ಜು ಮುಸುಂಟು ದುವಿ ಪಾಪ ಗೀಸ್ಕೊಡ್ತಿದ್ದಾರೆ ಜೋಕುಲ್ಲ ಸ್ಕೂಲ್ಗೆ ರೆಡಿ ಆದು ಬಿದಡಿಯರು ಮೇರ್ಲ ಕೆಲಸ ಬಿದಡಿಯರು ಐತೆ ಆನ್ ರೆಡಿ ಆವೊಂದುಲ್ಲೆ ಅಂಚ
ಹಾಯ್ ಬಯ್ಯದಿಂಚಿ ಬ್ಲಾಗ್ ಕಂಟಿನ್ಯೂ ಮಲ್ಪಡಾಂಡ್ ಯಾಕಂದ್ರೆ ಬತ್ತಿನ ಈಗ ಸಾಕಾದು ಪೋಣ್ ದಯಪನ್ನಾಗ ನೀ ಫುಲ್ಲು ಗಾಡಿಡೆ ತಿರ್ಕೊಂಡು ಬಂದಾಂಡ್ ಆಯ್ತು 2 ವರ್ಷ ಒಬ್ಬ ಫುಲ್ಲು ಮಂಡೆ ಪುರ ಗೀರೊಂದುಂಡು ಗಿರ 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 ಅಂದು ಊರು ಸುತ್ತು ನಂಜನ ಗಿರೊಂದು చెప్పుడు ಇನ್ನು ಅಮ್ಮನೊಟ್ಟಿಗೂ ಉಡುಪಿ ಪೋರೆತ್ತನು ಅಂಚೆ ಅಮ್ಮಗ HP ಗ್ಯಾಸ್ ಎಂಕಲ್ ಮಾರನೆ ಬುಕ್ ಮಲ್ತದೆ ಅಂಚ ಬುಕ್ಕಿಂಗ್ ಆಯ್ನ ಇಜ್ಜಿ ದಯಪನ್ನಾಗ ಅವು ಪಪ್ಪನ ಬುದ್ಧರಡು ಇತ್ತಂಡು ಸಿಲಿಂಡರ್ ಅಂಚ ಡೆತ್ ಹತ್ತಿನಗಳನ್ನ ಪುದರಡು ಹೆಚ್ಚು ಸಮಯ ಸಿಲಿಂಡರ್ ಯೂಸ್ ಮಲ್ಪರ ಇತ್ತೆ ಅಂತ ಹೆಚ್ಚು ಸಮಯ ಇತ್ತು ಇತ್ತೆ ಡೆಡ್ ಹೊಸ ಹೊಸ ರೂಲ್ಸ್ ಬೈದಳು ಡೆತ್ ಹತ್ತಿನಗಳನ್ನ ಓಲ ನಮ್ಮ ನೆಟ್ಟಿತ್ತಿನ ಪೂರ ಕ್ಯಾನ್ಸಲ್ ಮಲ್ಪುರು ಅಂಚ ಸಿಲಿಂಡರ್ ಪಪ್ಪನ ಪುದರಡು ಇತ್ತಿನ ಅಮ್ಮನ ಪುದರಡು ಹೋದ್ ಮಲ್ತು ಬರ್ರೆಗ್ ಅಮ್ಮನೊಟ್ಟಿಗೆ ಪೋಯಿನಿ ನಾನು ಅಂಚ ಹೋದ್ ಬತ್ತಿನಲ್ಲಿಗ ಎಂತೂ ಫುಲ್ ಸುಸ್ತಾದು ಒಂಚೂರು ಬೂರನ್ ಗನ್ನಾಗ ಬೂರನ್ ರೈಚ್ ಮಂಡಿ ಸಿಡ್ಕೊಂಡು ಸಾಕು ಆದ್ಕೊಂಡು ಅಂಚೈತೆ ದಾದಂತು ನಮ್ಮ ಸಾಕು ಮಂಜಿ ಎಪ್ಪಲಕ್ಕ ದಪ್ಪ ಇಡ್ಲಿಕ್ಕೆ ಉಪ್ಪುಗಾಯಿ ಪೂರ ಹೊಡೋದು ಅಂಚೆ ಅದು ವೈಟ್ ರೈಸ್ ದೀತೆ ಟೊಮೆಟೊ ಸಾರು ಮಾಡ್ತಾರೆ ಟೊಮೆಟೊ ಬೇಯ್ಪದಿತ್ತೆ ನಾನು ಅವೇನು ಟೊಮೆಟೊ ಸಾರು ಮಾಡ್ಕೊ ಎಂಕ ದಾಲ್ ಸಾರು ಇಷ್ಟ ಅಂಡೆ ನಮ್ಮ ಮಗಲಿಗೆ ದಾಲ್ ಸಾರು ತಿಂದ ಬಂಜಿವೇನೆ ಹಾಕೊಂಡು ಅದಕ್ಕೋಸ್ಕರ ದಾಲ್ ಸಾರು ಮಲ್ದಿಚ್ಚಿ ಇದೇ ಬೆಂದೂರು ಬೆಚ್ಚದಿತ್ತೆ ಬೆಂದೂರು ಬೆಚ್ಚ ಒಂದುಂಡು ಜೋಕ್ಲೆಗ್ ಮೀಯರೆಗ್ ಒಂದು ಜಾಲನೆ ಏನಮ್ಮಲ್ತಿ ತಿಂದು ಪ್ಯಾವ ಆ ಜಾಲ್ಡು ಮನ್ನ ಬಂದು ಪುರ ಚಾಂದಿನ ಕಜ್ಜಾವ ಪುರ ಕಂತ ಬಾರ್ದತ ಚಾಲ ದೇನಾವು ಜಾಲ್ಡಿಡಿ ಹಾಂ ಸಮಾಪೇಟ್ ತಿನ್ಪ ಎನ್ನಾಗೈತಿ ಓಲಾ ಅಂಚಾಯ್ನಿ ಕ್ಲಾಸ್ ತಲ್ಪಡ್ದು ಸೀದಾ ಉಡುಪಿದು ಸೀದಾ ಇಲ್ಲಡಿ ಫುಲ್ ಜರ್ನಿ ಏನಿ ತಲೆ ಗಿರ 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 ಪಣಂದುಂಡಿತ್ತು ಎದಾಗ ಜಪ್ಪುನಿಂದ ಆತನ ಆಂಡಲ ಎನ್ನಂತೆ ಬೇಲೆ ಉಂಡು ನಮ್ಮ ಓ ಕ್ಲಾಸ್ ಪೋಪಿನ ಏನೊಂದು ಎಪ್ಪೊಡ್ಸೈತಲೆ ಅಣ್ಣಂಕಲಿಗೆ ನೆರೆದುಂಬುದಂಜಿ ವೀಡಿಯೋಡು ಪಾಡ್ದೆ ಸಾರಿ ದಾಯಪನ್ನಾಗ ಕೆಲರು ತೂಚುಜಾಡು ಪ್ಲೀಸ್ ತೂಲೆ ಮಕ್ಕ ನೀವು ಕೇನೆಡೆಂಗ್ ದಾಲ ಬೇಜಾರಿಜ್ಜಿ ಎಂಕೆವರ ಫೀಲ್ ಆಪು ನಾನು ಪಂತಿ ನಮಗಲ್ ತೂತುಜರ ಮಾರೆ ಸ್ಕಿಪ್ ಮಾಡ್ದು ತೂಪಿರ ಬಂದು ಪ್ಲೀಸ್ ವೀಡಿಯೋ ಫುಲ್ ಸಪೋರ್ಟ್ ಕೊರ್ಲೆ ಅಂಚ ದಾದನ್ನಾಗ ಕೊಂಚ ಖುಷಿ ಆಪಿಂದ ದಾದನ್ನಾಗ ಎನ್ನ ವ್ಯೂವರ್ಸ್ನಗುಲು ಫಾಲೋವರ್ಸ್ನಗುಲು ಒಲ್ಪಲ್ಲ ತಿಕ್ಕಿರಡ ಲೆತ್ತದು ಉಂತದು ಪಾತಿರ್ದು ಅಪ್ರಿಷಿಯೇಟ್ ಮಲ್ತು ಹೋಗ್ಪಿರ ಅವೇ ವಾರಿ ಮಲ್ಲ ಖುಷಿ ಆ ವಿಷಯಕ್ಕೆ ಅಪ್ರಿಷಿಯೇಟ್ ಮಲ್ಪಿರೋದು ಯಾ ಪನ್ಪುಜಿ ಅಂಚ ಯಾನು ಇದ ಮುಟ್ಟ ಯಾನು ವೀಡಿಯೋ ಅರ್ಥ ಬಂದಜಿ ಎಂಗೆ ಅಪ್ರಿಷಿಯೇಟ್ ಮಲ್ತದೆ ಎಲ್ಲ ಪಾತಿರ್ದಿರಿಂದ ಡೈಲಿ ಬಂದಲ್ಲೇ ಅಂಚ ಅಪ್ರಿಷಿಯೇಟ್ ಮಲ್ತದು ಎನ್ನ ವ್ಯೂವರ್ಸ್ ಫಾಲೋವರ್ಸ್ನಗಳು ಎನ್ನನು ಗುರುತಿಸಾದ ಒಂಜಿ ಪಾತಿರು ಅಂಚ ನೀಲ ತಿಕ್ಕಿಯರು ಅಂಚ ಎಂಕೊಲು ಮಧ್ಯಾಹ್ನ ಒನಸಿನಿ ಆನಗ ಮೂಜಿ ಕಾಲಾತು ಅಲ್ತ ಪುರ ಆದಾನಾಗ ಒಂಜಿ ಐಕ್ HP ಗ್ಯಾಸ್ಗೆ ಒಂಜಿ ಅಮ್ಮನ ಫೋಟೋ ಓಡಿತಿರು ಅಮ್ಮ ಪೂರ ಬಸೊಂದಿರು ಫೋಟೋ ಬಸೊಂದಿನಿ ಇಚ್ಚಿ ಇಡೀ ಉಡುಪಿಡು ಸ್ಟುಡಿಯೋ ಒಲ್ಪೊಂಡು ಪೂರ ಸ್ಟುಡಿಯೋ ಅಡ್ಡನೆ ಆತನು ಎನ್ನ ಕಣ್ಣಿಂಚನಿ ಸ್ಟುಡಿಯೋ ಉಂಡು ಒಲ್ಪ ಕೂಡ ಸ್ಟುಡಿಯೋ ತಿಕ್ಕದಚ್ಚಿ ಒನ್ಸ್ ಅಪಾನ್ ಅ ಟೈಮ್ ಯಾನು ಗೇಯ್ದಿನಂಚಿನ ಒಂಜಿ ಫೋಟೋ ಗೇಯ್ದಿನಂಚಿನ ಒಂಜಿ ಸ್ಟುಡಿಯೋ ಅಡೆಗೆ ಅಮ್ಮಲ್ಲೇ ತುಂಬ ಪೊಯ್ಯ ಸುಮಾರು ದೂರ ಮಾತ್ರ ಪಾಪ ಅಮ್ಮಗ್ಲ ನಡದು ಸಾಕಾಂಡು ಅಂಡ್ ದಾದನ್ಪುಣ ಇಂಥ ಒಂಜಿ ಬೇಲೆ ಆವಡತಿ ಬಂದು ಅಮ್ಮಲ್ಲೇ ತಂದು ಪೊಯ್ಯ ಒಂಚಲ ಒಂಜಿ ಫೋಟೋ ತಿಕ್ಕೊಂಡು ಒಂಜಿ ಫೋಟೋ ಕೊರ್ನಿ ಆತು ಪುರ ಆನಗ ಗಂಟೆ ಮೂಜಿ ಕಾಲು ಮಾರೆ ಒಂಜಿ ಕಾಂಡೆ ತಿಂಡಿ ತಿಂತೀನಿ 7 ಉರ್ದ ದೋಸೆ ಅವು ಕರದು ಪೋಣು ಅಂಚ ಮಧ್ಯಾಹ್ನ ಮೂಜಿ ಕಾಲೆಗೆ ಉಣ್ಣಾಗ ದಾದನ್ನಾಗ ಫುಲ್ ಎಸಿಡಿಟಿ ಅವು ಉಂದಾಂಡು ಎಂಚಲ ಒಂಜಿ 2 ವೀಲರೇ ಪಸಂದು ಪೋತಿನ ಕರ್ಮಾಡು ಎಂಚಲ ಒಂಜಿ ಇಲ್ಲ ಕಂತ ಮುಟ್ಟಲ್ಲಿ ದೇವೇರೆ ನಾಟೊಂದು ಬತ್ತೆ ಎಂಚಲ ಕಂತ ಮುಟ್ಟ ಏರು ದೇವೇರು ಇಂಚ ಜೋಕುಲು ಬತ್ತದ ಪುರಾನಗ ಬೊಕ್ಕ ದಾದನ ಹೋಟೆಲ್ ಹಿಡ್ದು ಒಂದು ಕಂದಿತ್ತೆ ಏನ ಜಾಮು ಬೊಕ್ಕ ಏನ ಜಾಮ್ಗೆ ತಿನ್ಪಿನ ಬೊಕ್ಕ ಏನ ಬನ್ಸ್ ಜೋಕುಲು ಅದನ್ನಾಗ ಮೂಲೆ ಬರೆದಿಲ್ಲಾಡು ಅಗಲೆಲ್ಲಾಡು ಪಂಡ ಅವಾಗೆಲ್ಲ ಶಾಲೆ ಬರ್ಪಿನ ಟೀಚರ್ ಅರ್ನ ಇಲ್ಲಾಡು ಜೋಕುಲೆನು ಒಂಚೂರು ಉಂತಾಲೆ ಹಿಂಗೆ ಬರ್ನ ಲೇಟ್ ಆಪು ಬನ್ನಿಕ್ ಬಂಜಿಂಜದೇ ಕಡೆ ಪೊಡಿಯರು ಜೋಕುಲು ದಾಲ ತಿಂಡ್ರೆ ಎಂಜಿಯರು ಇಲ್ಲಾಡು ಈಗಿನ TV ತೂನಗಂಡಲ್ಲ ತೊಡು ವಡ ಆಪುಂಡು ಅವಳ ಅವನಿಜ್ಜಿ ಏನು ತಿಂತೀರ ಅಂಚಿ ನನ್ನ ಗೊತ್ತುಜ್ಜಿ ಅಂಡ್ ಸಮ ಬಂಜಿ ಗಟ್ಟಿ ಅದೇ ಬೈತಿರು ಏನು ಲೆಕ್ಕೊಡು ಅಂಚ ಅವಲ್ಲೇ ಒರಿದನು
ತೆವೆ ತಿನ್ಕೊಂಬಣ್ಣಲ್ಲ ಹಿಂಗೆ ಪೋಡಿ ಒಂಥರ ಒಂಥರ ಅಂದ ತರ ತಿರ್ಗೋಣತಿ ತಿಂಡ ಜಾಸ್ತಿ ವಾಮಿಟಿಂಗ್ ಆಪಣ ಪೋಡಿಗೆ ಅಲ್ಲಿ ಏಪಲ ಹೋಟೆಲ್ ಫುಡ್ ಏಪಲ ವೇಸ್ಟ್ ಆಗ್ತದೆ ತೊಟ್ಟು ಮಸ್ತ್ ಲಾಯ್ಕೊಂಡು ಅವು ಹೋಟೆಲ್ ಪನ್ಪೆ ಉಡುಪಿ ಬಾಲಾಜಿ ಹೋಟೆಲ್ ಎನ್ನ ಫೇವ್ರೇಟ್ ವೆಜ್ ಹೋಟೆಲ್ ಬಾಲಾಜಿ ಬೊಕ ನೈವೇದ್ಯ ಈ ಎರಡು ಹೋಟೆಲ್ ಎನ್ನ ಫೇವ್ರೇಟ್ ಹೋಟೆಲ್ ಅಂಚ ಆ ಹೋಟೆಲ್ಡು ವೆಜ್ ಅಂದು ಮಸ್ತ್ ಶೋಕ್ ವೆಜ್ ತಗಲಿ ಬಾರಿ ಎಡ್ಡೆ ಹೋಟೆಲ್ ಬಾಲಾಜಿ ಹೋಟೆಲ್ ಸ್ವಲ್ಪ ಗೊತ್ತುಂಡಿ ಸಿಟಿ ಬಸ್ ಸ್ಟ್ಯಾಂಡ್ ಹಿಡ್ದು ಚೂರು ತುಂಬ ರೋಡು ನಮ್ಮ ಕೃಷ್ಣ ಮಠ ಪೋಪಿನ ರೋಡು ಅಲ್ಪ ತಿಕ್ಕು ಅಂಚ ಅಲ್ತರ್ದ ಕಾಂತೀನಿ ಅಂಚಿನ ಒಂದು ಏನೇ ತಿಂಡಿ ಒಂಜಿ ಗಮ್ಮದಾದನ್ನಾಗ ಅಮ್ಮ ಅನ್ಪಿನಿ ಇನ್ನೊಂದು ಆದ ಮಾರೇದಿ ತೂಪಿನಿ ಜನಗಳು ಕಣ್ಣು ಬಾಯಿ ಬಿಡು ತೂಪೇರು ದಾಯಿಗೆ ತೂಪೇರದಾನೆ ಹಾಂ ಭಾಷೆ ಅಂತೀನಿ ಅಮ್ಮ ಇರ್ಪಿನಿ ಒಂಜಿರಡು ಜನ ಅಂಜೋನಕುಲು ಆಯ್ಕೆ ಅಮ್ಮಡಂಡೆ ಅಮ್ಮ ಮನೆ ಪೊರ್ಚಿ ಅವ್ಯಾನು ಒಂದು ಏನ ವೀಡಿಯೋ ಪಾಡ್ಬೇತಿ ಅಂಚ ತೂತೆರದಾನೆ ಒಳಗಲ್ಲಿ ತೂಯಿಲಕ್ಕ ಹಾಪಣದಾನೆ ಅಂಚ ಕಣ್ಣು ಬಾಯಿ ಬಿಡು ತೂಪೇರು ಇರು ಮನೆ ಪೊರ್ಚಿ ಅಮ್ಮ ಅಂಡೆ ಪಾತಿರೇಡು ಮತ್ತು ಪಾತಿರ್ವೇರು ಮನೆ ಪೊರ್ಚಿ ಬಂಡೆ ಅಂಚ ನಾವಂಡಿರ ಅಮ್ಮಕ್ಕ ಅಂಚ ವನಸ್ಪುರ ಅದು ಮಿತು ಬರ್ನಾಗ ಇಂಚ ವಿವರ್ಸ್ ತಿಕ್ಕೇರು ಪಾತಿಯರು ಬಂಡದೆ ಅಂಚ ಅವು ಅಮ್ಮಂದಿರು ಈ ನಿನ್ನ ಮೊಬೈಲ್ ಹಿಡ್ದು ಆಯ್ಚಿ ಮಾರೈತಿ ಸತ್ಯ ಅಲ್ಲ ಒಂದು ಕೊಡ್ತಾ ಇತ್ತಿನ ಕೊಲ್ಲಿ ತೂಪಿನಿ ಪೊಕ್ಕಡತ್ತು ಅಂದು ಬಂದಿರಮ್ಮ ಅಂಚಿನ ಕತೆ ಇನಿ ನಾನೇನನ್ನಾಗ ನಿಗುಲು ಬತ್ತದ ಪಾತಿರ್ ಬರ್ತದೆ ಭಾರಿ ಖುಷಿ ಆಗ್ಬೋದು ತೂದು ತೆಲ್ತಾರಡ ಯಾನು ಏನಂದೇನು ನೋಡಿ ತೆಲ್ತಾನೆ ನಾನು ಡೆಫಿನೆಟ್ಲಿ ತೆಲ್ಪೇನಿ ಎರೆಗ್ಲ ಮೋನೆ ಬಾಪ ಇರ್ತದೆ ಅಗಲಿಂದ ನಾನು ಬೆಚ್ಚ ಆಪಿನಿ ಅಂಜ ಒರಿಯ ತೆಲ್ತಂಡ ಅಗಲ್ನ ಮೋನೆ ಎಡಿತಿನ ತೆಲ್ಕೇಡು ತೂದು ನಮ್ಮ ತೆಲ್ಪೋತಲ್ಲಿ ಅವೆಡ್ದು ಮಲ್ಲ ಉಡುಗೊರೆ ಓಲೆಚ್ಚಿ ಅನ್ಪುಣಾಂಡ ಅಂಚ ಬಂದು ನಮ್ಮ ಮಾತಾಡಲ್ಲಿ ತೆಲ್ಪರ ಆಪುಜತಿ ಅಂಜೋನ ಕಳಪುರ ತೆಲ್ಪರ ಆಪುಜಿ ತುಲೆ ಒಂದೊಂಚೂರು ತಿಂಡೆ ಅನ್ನ ಎಂಚೊಂದು ತೂಕೊಂಡು ವಾಸ್ತು ಶೋಕಿತ್ತು ಒಂಜಿ ಪ್ಲೇಟ್ ರಡ್ಡು ವಾ ಮೊಕ್ಕೊಂಜಿ ಎಲ್ಲಿ ತಿಂತಲ್ಲ ಎಲ್ಲಿ ತಿಂತಚ್ಚಿ ಇಲ್ಲ ಒಂದೆಂದು ಮಸ್ತ್ ಶೋಕೊಂಡು ಜಾಮ್ ಬಂದು ಒರಿ ಒಂಜಿ ಟೇಬಲ್ ಕುಲೊಂದು ಒಂಜಿ ಪ್ಲೇಟ್ ಆರ್ಡ್ರ್ ಮಲ್ತೆ ನಾನು ಒಂಜಿ ಕೊರ್ಲೆಂಡಿ ಅವೆಲ್ಲ ತಿಂಡೆ ಕುಡೊಂಜಿ ಕೊರ್ಲೆಂಡಿ ತಿಂಡೆ ಮಾರಿ ಅವೆನ್ ತೂತಿ ಅನ್ಗೆ ತೊನ್ನಿ ಅಂಚ ಒಂಜಿ ತಿಂಡೆ ಮಸ್ತ್ ಲಾಯ್ಕಿತ್ತಂದು ಜೋಕುಲು ಪನ್ಪಿರ ಅಮ್ಮ ಬೊಚ್ಚೆ ಇಂಕು ಲಾಯ್ಕಿಜ್ಜಿ ಕಪ್ಪು ಉಂಡು ಪನ್ಪಿರು ಜೋಕ್ಲೆ ತಿನ್ಪಿರೇಟ್ಲ ಕಪ್ಪು ಬೋಲ್ತು ಇಂಚಿ ನಂದು ಗೊತ್ತಾಗುಜಿ ತಿಂದ ಜೋಕ್ಲೆಗ್ ಗೊತ್ತ ಒಂದು ಮಾತ್ರ ಈ ಜಾಮ್ ಉಂಡತಿ ಅವು ಏನು ಒಲ್ಪಲ್ಲ ತಿಂತಜಿ ಜಾಮ್ ಒಂದು ಪನ್ಪಿರು ನೆಕ್ಕು ಜಾಮ್ ಇಂದು ಅಂಚ ಏನ ಜಾಮ್ ತೂಕಂದು ಗೆತೊನ್ನಿ ಮಸ್ತ್ ಲಾಯ್ಕೊಂಡು ಅಂಚ ಬಾಲಾಜಿ ಹೋಟೆಲ್ ಉಡುಪಿಡಿತ್ತಿನಗಳು ಬಾಲಾಜಿ ಹೋಟೆಲ್ ಹೋದು ಈ ಒಂಜಿ ಜಾಮುನು ಕೇಂದು ತಿನ್ಲಿ ನಿಗುಲು ಒಂಜಿ ಹತ್ತು ರಡ್ಡತ್ತು ಮೂಜಿ ನಾಲ್ ತಿನ್ನುವರು ಆತ ಶೋಕೊಂಡೊಂದು ಆಂಡ ಒಂಜಿ ರಡ್ಡು ತಿನ್ನಗನೆ ಬಂಜಿ ತುಂಬ ಹಾಕೊಂಡು ಎಣ್ಣೆ ಲೆಕ್ಕೊಂಡು ಅಂಚ ಮಸ್ತ್ ಶೋಕೊಂಡೊಂದು ಅಂಚನೆ ಯಾನು ಇನಿ ತಂಜಿ ವ್ಲಾಗ್ ನೀಡಿಗೆ ಎಂಡ್ ಮಲ್ತಂದುಲ್ಲ ಎನ್ನ ವೀಡಿಯೋ ನಿಗಳಿಗೆ ಇಷ್ಟ ಆಡ ಲೈಕ್ ಶೇರ್ ಕಮೆಂಟ್ ಮಾಡ್ಲಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ನೆಕ್ಸ್ಟ್ ವೀಡಿಯೋ ಗಟ್ಟಿ ಬರ್ಪದ ಮುಟ್ಟ ಮಾತಿರಿಗ್ಲ ಟೇಕ್ ಕೇರ್ ಬೈ ಬಾಯ್.